ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಈ ಫಂಕ್ಷನ್ ಲಿಡ್ ಮಲ್ಪುನ ಟೊಮೆಟೊ ಸಾರು ಅಥವಾ ದೇವಸ್ಥಾನ ಮಲ್ಪುನ ಟೊಮೆಟೊ ಸಾರನ್ನು ಇಂಚ ಮಲ್ಪುನ ತೂಕ ಒಂಜಿ 4 ಬ್ಯಾಡಿಗೆ ಮುಂಚಿ ಪಾಡೊಂದೆ ಒಂಜಿ ಏಳೆರ್ದು ಎನ್ಮ ಕಾಳು ಆತೆ ಮೆಂತೆ ಚಮಚಲ್ಲಿ ಎಕ್ಕುಡು ಪೂರ ಪಾಡ್ರಲ್ಲಿ ಕೈಪುಂಡು ಬೊಕ್ಕೊಂಜಿ ಒಂಜಿ ಚಮಚದಾತು ಎಡ್ಡೆ ಮುಂಚಿ ಬೊಕ್ಕ ಒಂಜಿ ಅರ್ಧ ಚಮಚದಾತು ಕೊತ್ತಂಬರಿ ಜಾಸ್ತಿ ಪಾಡೊಚ್ಚಿ 1/4 ಚಮಚದಾತು ಜೀರ್ದೇರಿ ನಿಮ್ಮೂಲಿ ಎಣ್ಣೆ ಪಾಡ್ರೆ ಅಲ್ಲಿ ನಮ್ಮ ಹಂಚಿನಿಂದೇನು ಪೊತ್ಪೊಡು. ಫ್ರೆಂಡ್ಸ್, ಏರಂಡಲ ನಿಕ್ಲು ಗೀತಾ ಕಿಚನ್ ಚಾನಲ್ ಹೊಸತ್ತು ತೂಪುನಂಡ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಂಡ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಕೊಂಡು. ಇದು ಸಾಮಾನ್ಯವಾದ ಉರ್ಪೆಲರ್ತ ನುಪ್ಪುಗು ಬೆಸ್ಟ್ ಟೊಮೆಟೊ ಸಾರು ಬೋಡಣ್ಣ ಒಂದು ಸರ್ತಿ ನಿಕ್ಲು ಟ್ರೈ ಮಾಡ್ತದೆ ಎಂಚ ಬರ್ತದೆ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾಲಿ ಇತ್ತೆ ಅವೇನು ಯಾನು ಚೌಲಿ ಆಯ್ರಂದು ದಿಯೆ ಅವೇನು ಮಿಕ್ಸಿ ಜಾಡ್ದಲ್ಲ ಪಾಡುಜಿ ಯಾನು ಅವೇನು ಒಂಜಿ ಕಲ್ಲಡು ಗುದ್ದುದ ಆ ಪುಡಿನ ಮಲ್ಪೋಯೆ ಇತ್ತೆ ಮುಲ್ಲುಂಚಿ ಬನಲ್ಲದಿ ಒಂದೆ ಐಕ್ಯನು ಒಂದು ಚಮಚ ಎಣ್ಣೆ ಪಾಡ್ದೆ ಐಕ್ ದಾಸಿಮೆ ಪಾಡೊಂದುಲ್ಲೆ ಎಣ್ಣೆ ಶೋಕು ಬೆಚ್ಚಾಯಿ ಬೇಕನೆ ದಾಸಿಮೆ ಪಾಡೋಡು ಏಪಲ್ಲ ನಮ್ಮ ನೆಸಲ್ ಪಾಡ್ನಾಗ ಐದು ಕೈಕು ನೆಸಲ್ ತಪ್ಪಾಡೊಂದುಲ್ಲೆ. ಐತೊಟ್ಟಿಗೆ ಒಂಚೂರು ಇಂಗುಲ ಪಾಡೊಂದುಲ್ಲ ನಮ್ಮ ಹಿಂಗೆ ಪಾಡ್ದಾದು ನಿಕ್ಲಿ ಕಾಯಿ ಮುಂಚಿ ಇಷ್ಟ ಎತ್ತಂಡ ಒಂಜಿ 3-4 ಕಾಯಿ ಮುಂಚಿ ಪಾಡ್ಲಿ ಈಗ ನಮಕ್ ಕಾಯಿ ಮುಂಚಿ ಪಂಡ ಮಸ್ತ್ ಇಷ್ಟ ಐಕೋಸ್ಕರ ನಮ್ಮ ಒಂಜಿ 3-4 ಕಾಯಿ ಮುಂಚಿನ ಕಟ್ ಮಲ್ತು ಪಾಡೊಂದ ಐತೊಟ್ಟಿಗೆ ನಮ್ಮ ಯಾಕಡೆ ಒಂದು ಕೆಂಪುದ ಮುಂಚಿನ ಪೊತ್ತು ದಿನ ಮಸಾಲವನ್ನು ಪುಡಿ ಮಲ್ತು ದೀತೆ ಅವೆಲ್ಲ ನೆಕ್ಕೆ ಪಾಡೊಂದುಲ್ಲೆ. ಮಸಾಲ ನಿಂಚೆ ತರಿ ಅದು ಗುದ್ದು ಪಾಡೊಂದಿಲ್ಲ ಮಿಕ್ಸಿ ಜಾಡು ನೈಸ್ ಮಂತ್ ಪುಡಿ ಮಲ್ತಿಜಿ ಅವನು ಪೂರ ಒಂದು ಸರ್ತಿ ಎಣ್ಣೆಡು ಮಿಕ್ಸ್ ಮಲ್ತೊನ್ಗ ಬೊಕ್ಕ ನಮ್ಮ ಏಪಲ ಫಂಕ್ಷನ್ ಪೋನಂಗ ಟೊಮೆಟೊದಲ್ಲ ಇಟ್ಟು ಉಪ್ಪುಜಿ ದಯಪಂಡಕ್ಲು ಟೊಮೆಟೊನ ಕಡೆದು ಪಾಡೋರು ನಮ್ಮಲ್ಲಿ ಅಂಚೆನೆ ಪಾಡೊಂದಿಲ್ಲ ಇಂಚೆ ಮಲ್ತುಕೊರ್ನ ಜೋಕುಲ ಟೊಮೆಟೊಂದಲ್ಲ ಬರೀಕ್ ದೀಪುಜೇರು ಐಕೋಸ್ಕರಂದೇನೆ ಬೇಯ್ಪೋಡುಂದಾಲ ಅಂಚೆನೆ ಕಟ್ ಮಲ್ತು ಮಿಕ್ಸಿ ಜಾರ್ ಪಾಡ್ದು ಇತ್ತು ಎಣ್ಣೆಡು ಒಂಚೂರು ಫ್ರೈ ಮನ್ಪುಗ ದಯಪಂಡ ಐತೆ ಒಂಚೂರು ಪಜ್ಜಿ ವಾಸನೆ ಪಾಡೊಂದು ಇತ್ತೆ ನಮಕ್ ಐಕ್ ಏತ್ ಬೂಡು ಆತು ನೀರು ಪಾಡ್ಗ ನೀರು ಪಾಡ್ದೆ ಯಾನ್ ಮೂಲು ಒಂಜಿ ವಾಟೆದಾತು ತೊಗರ್ಸಲೈನು ನೈಸ್ ಮಲ್ತದು ಬೇಯ್ಪ ಆದೀತೆ ಒಂಜಿ ಆಜಿ ಸಿಟಿ ಆತುಂಡು ಅವೇನಿತ್ತೆ ನೆಕ್ ಪಾಡುವೇನು ದಯಪಂಡ ಬರೇ ಟೊಮೆಟೊ ಸಾರು ಹತ್ತುಂದು ಐಕೊಂಚೂರು ನೆಕ್ ಒದಗ ಒಂಚೂರು ತೊಗರ್ಸಲೈನ್ಲ ಪಾಡೋನೋಡು ಒಂಜಿ ಟೊಮೆಟೊ ಸಾರು ಇತ್ತುಂಡ ಒಂಜಿ ಆಮ್ಲೆಟ್ ಮಂತನ ನಮ್ಮ ಬಂಜಾರ ಉಣೋಲಿ ಈ ಮೆಥಡ್ಲ ಒಂದು ಸರ್ತಿ ಟೊಮೆಟೊ ಸಾರು ಮಂತದು ಎಂಚ ಬರ್ತದೆ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾಲೆ ಇತ್ತಂದು ತೊಗರ್ಸಲೈ ಪಾಡೊಂದುಲ್ಲ ಎಂಚ ನೈಸ್ ಮಲ್ತದು ಬೇಯ್ಪದಂದು ವೀಡಿಯೋಡು ತುಯ್ಯರತ್ತ ಇತ್ತೆ ಇದೇನು ಏತ್ ಶೋಕು ಕೊದ್ದೆವ್ರು ಆತು ರುಚಿ ಹಾಕೊಂಡು ಏಪಲ್ಲ ಟೊಮೆಟೊ ಸಾರು ಕೊದ್ದೇನಿಗೆ ತಕ್ಕ ರುಚಿ ಜಾಸ್ತಿ. ನಮ್ಮ ಕೆಲವು ಸರ್ತಿ ಫಂಕ್ಷನ್ಲಿಗೆ ದೇವಸ್ಥಾನಲಿಡು ಬರೀ ಟೊಮೆಟೊ ಸಾರಡೆ ಉಂಡುದು ಬರ್ಕಂದು ಹಾಪುನು ಅಂಚಿನೇ ಟೊಮೆಟೊ ಸಾರಂದು ಇದೇನು ಮಾತ್ರ ಮಸ್ತ್ ಒಂಜಿ 5 ನಿಮಿಷ ಶೋಕು ಕೊದ್ದೆವ್ರು ಗ್ಯಾಸನ್ನು ಜಾಸ್ತಿ ದೀದು ಲಾಸ್ಟ್ಗೆ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ ಉಪ್ಪು ಕಮ್ಮಿ ಇತ್ತು ಉಪ್ಪಿನ ಪಾಡ್ಲೆ ಒಕ್ಕ ನಿಕ್ಲೆ ಟೊಮೆಟೊ ಪುಲಿ ಇಜ್ಜಿಡು ಒಂಚೂರು ಪುಲಿ ಒಂಜಿ ಬಿತ್ತು ಪುಲಿನ ಪಾಡ್ಲೆ ನಮ್ಮ ಟೊಮೆಟೊ ಪುಲಿ ತಿನ್ನಿಟ್ಟು ಹತ್ರ ನಮ್ಮ ಪುಲಿ ಪಾಡ್ದಿಜಿ ಮೂಲು ಇಂಚ ತಿರ್ಗದ ಕೊದ್ದೆಲೆ ಅಂತೂ ಇಂತೂ ಟೊಮೆಟೊ ಸಾರು ಅಂತೂ ರೆಡಿ ಆಂಡು. ಇಂಚ ಕೊದ್ದಿನ ಟೊಮೆಟೊ ಸಾರನ್ನು 1 ಗಂಟೆ ಬುಡ್ದು ನಮ್ಮ ಉಣೋಡು ಅಪ್ಪಗಂತೂ ಆ ಸಾರು ಮಸ್ತ್ ರುಚಿ ಇಪ್ಪುಂಡು. ಈತು ಕೊದ್ದಿನ ಯಾವ ಇತ್ತೆ ನಮ್ಮ ಗ್ಯಾಸ್ ಆಫ್ ಮಂತಿಕ ಇತ್ತೆ ಏನು ಮೂಲು ಉರ್ಪೆಲರ್ತೆ ನುಪ್ಪು ಮಲ್ತು ರೆಡಿ ಮಂತದೀತೆ ಐಕೆ ಟೊಮೆಟೊ ಸಾರನ್ನು ಪಾಡೊಂದುಲ್ಲೆ ನಿಕ್ಲು ಟೊಮೆಟೊ ಸಾರು ದೊಟ್ಟಿಗೆ ಒಂಜಿ ಆಮ್ಲೆಟ್ ಮಂತಲ್ಲ ಉಣ್ಣೋಲಿ ಯಾನ್ ಮಾತ್ರ ಪತ್ತೆ ಸೊಪ್ಪುದು ಉಪ್ಪು ಕರಿ ಉಂಡು ಅಂಚೆ ಆಮ್ಲೆಟ್ ದಾಲ ಮಲ್ತೊಂದುಜಿ. ಈ ವಿಡಿಯೋನು ನಿಕ್ಲು ತುಯ್ನೇಕ್ ಮಸ್ತ್ ಧನ್ಯವಾದಲು ನಿಕ್ಲೆಗ್.